ಮಿತಕ್ಕ ತುಗೆ ಕತ್ತಿ ಕೊರ್ಲಿ ಪಾಡು ಎಂಜಿ ಬೆಟ್ಟು ಈರ ಮಲ್ಪೆಗು ಪೋದು ಗಾಲಬಾರ್ದು ಎಟ್ಟಿ ಬತ್ತಾತಿನ ಹೆಚ್ಚಿನ ಅವಸ್ಥೆ ಮಾರೆ ಯಾನ್ ಹೆಂಗ ಸೀರೆ ಕಬಾಟು ಉಂಡತ 32 62 52 ಸೀರೆ ನೇತು ಉಂಡತ ಐದು ಗೆಪ್ಪುಲೆ ಒಂಜಾಣದ ಗಿಡ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಕರುಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲ ಸ್ವಾಗತ ಗಂಟಾತನ ಪತ್ತೊಂಜಿ ಯಾರಿತ್ತಾಗ ಹನಗೆ ದೋಸೆ ಮಲ್ತೊಂದುಲ್ಲ ಪಂಡ ಒಂದು ರೆಡ್ಡೆ ಸಲಿದ ದೋಸೆಗೆ ಇಲ್ಲ ಇತ್ತು ನಂಚೆನೆ 4 to 7th ಜೋಕ್ಲ ನಕ್ಲು ಟೂರು ಹೋಗ್ತೇನೆ ಅಂಚ ಎಲ್ಲೇ ಜೋಕ್ಲೆ ರಜೆ ಕೊಡ್ತೇನೆ ಅಂಚ ಇಲ್ಲಲುಲ್ಲೆ ಬೊಬ್ಬೆ ಪಾಡ್ದು ಸಾಕಾಣ್ ಕಾಂಡಿಂಚ ಅಂಚಿತೆ ಕೂಡ ದೋಸೆ ಬೋಡ್ಗೆ ದಾದನೆ ನಾನು ಒಂತೆ ಬಂದ ಒತ್ತಿನ ಇಟ್ಟಾಂಡು ಈಗ ಗೊತ್ತುಂಡ ಬೊಕ್ಕ ದೋಸೆ ಕೇಳ್ವೆ ಅಂಚ ಒಂತೆ ಬಂದ ಹೊರ್ತದೆ ಅಂಚ ಈಗ ದೋಸೆ ಮೈತೊಂದುಲ್ಲ ಅರ್ಧಡು ಕುಂಟು ಸ್ವಲ್ಪ ನೆನೆತಿ ಇದು ಬೈದೆ ನಾನು ಆಜಿರುಡು ಕುಂಟುದು ಕುಂಟರ್ದು ದಾಂಡು ಒಂಜಿ ಸೈಡ್ ಎಂತ ಎತ್ತಿ ಬೇರೆ ದೀತೆ ಇಂಕೆಲ್ಲ ಗಹನದಿಲ್ಲ ಅಂಚೆನೆ ಎಟ್ಟಿ ಸಾರಿಗೆ ಕಡೆ ಬಾರ್ದೆ ಎನ್ನ ಕಂಡನ್ ಎನ್ ಮಾಡ್ದೆ ಫೋನ್ ಮಲ್ದೆ ಎಟ್ಟಿದೆ ತೊಂದೆ ಬಂದೆ ಯಾನು ಎನ್ ಮಾಡ್ದೆ ಕಡರೆ ಬಾರ್ದೆ 10 ಗಂಟೆ ಮುಟ್ಟದ ಗ್ರೈಂಡರ್ ತಿರ್ಗೊಂದೆಂಡು ಅರೆ ಪೂ ಸಣ್ಣ ಅದು ಬೋತುಡು ಎಟ್ಟಿ ನನ್ನ ಬೆಜ್ಜಿ ಅಂತ ಅವಸ್ಥೆ ಇಲ್ಲದೆಲ್ಲ ಅಂತ ಪದಡಂಡೆ ಅನ್ನ ಪತ ಅನ್ಪೇನು ಬೊಕ್ಕ ಬಲಸು ಅಂದು ಅರ್ಜೆಂಟಡ್ ಅವು ಕಜಿಪು ಕೊದ್ದೆರಲು ಎಜ್ಜಿ ದಾಲೆಜ್ಜಿ ಕೋಡೆದ ಬಂದ ಒಂತೆ ಕೂಡ ಅಪ್ಪ ಮತ್ತೆ ಪಂಡೆ ಒಂತೆ ಇನಿ ಕಾಡೆ ದೀದಿತ್ತೆ ಚಳಿಟ ಲಕ್ಕೆರೆ ಪುಜಿ ಬಟ್ ಇನಿ ಶುಕ್ರವಾರ ಅದು ಇನಿ ಕಾಡೆ ಚಳಿ ಎಜ್ಜಂಡು ಮಾರ್ಯಾರ ದಾದನ ಯಾನ್ ಬೇಗ ಹಾಕಿ ಬಂದದಾಗ ನಿಂಗೆ ಗೊತ್ತುಜಿ ಒಚ್ಚೆ ಉಂಡತೀನಿ ಅಜ್ಜಾದ್ರೆ ತುಪ್ಪ ಬಣ್ಣ ಸರಿ ಮಾಡ ಕೋಡೆದ ಎಗ್ ಸಾರು ಉಂಡು ವೈಟೆ ಕೊರ್ತೀನಿ ಎಗ್ ಬಂಡ ಒಂದು ಯೂಟ್ಯೂಬ್ ತೂದು ಎಗ್ ಮಸಾಲ ಮಲ್ತೆ ಅಮ್ಮ ಅಕ್ಕಲ್ನ ಅರೆ ಪುತೂನಗ ಕೆಂಪು ಒಯ್ದು ಮಿತ್ತಿ ಎಣ್ಣೆ ಪೂರ ಒಯ್ದನು ಯಾನು ಇತ್ತೆ ಬರ್ಪುಣಿ ಎಣ್ಣೆ ಅಂದ್ರೆ ಕೊದ್ದಿದ ಆಜಿದ್ ಗೊತ್ತು ನಾವು ಎಣ್ಣೆನೆ ಬೈಚಿ ಎಂಚಿನ ಮಲ್ಪೆರ ಅಮ್ಮ ಇಂಕ ದಾದ ನಿಜವಾದ ಪ್ರಾಂಪ್ಟ್ ಅದು ಬನ್ನೋಡು ಐಕ್ ದಾದ ಪಾಡ್ದೇರು ಪಂಡ ಯಾನು ಇತ್ತೆ ಬರ್ಪುಣಿ ಎಣ್ಣೆ ಅಂತ ಕಾತು ಕುಲ್ದೀನಿ ಬತ್ತಿನ ಹೆಜ್ಜಿ ಬೊಕ್ಕಾಂಡೊಂದು ಫೇಕ್ ಅಪ್ಪು ದಾದನ ಮಿತ್ತಗೂ ಕೂಡ ಎಣ್ಣೆ ಪಾಡ್ದೇರು ಜನ ದಾದೆಲ್ಲ ಮುಂಚಿದ ಬೊಡಿ ಪಾಡ್ದೇರು ತೋಜೋಡು ಐನ್ ಪಂತಿಜರ ಅಪ್ಪು ಪಾಡ್ನಾಗ ಯಾನು ಇತ್ತೆ ಬರ್ಪುಣಿ ಎಣ್ಣೆ ಅಂತ ಕಾತುದು ಅವು ಒಂದು ಅಡಿಪತ್ತರ ಚೂರಿತೀನಿ ಮಕ್ಕ ಪಿರ ನೀರು ಪಾಡ್ದು ಕೂಡ ಕೊದ್ದೆ ಆಯ್ನಿ ಒಂದು ತೆತ್ತಿ ಎಂಗ್ಲಿಗೆ ಇತ್ತೆ ತಿನಿಯರೆ ಅಂದ್ರೆ ಇಂಕ ಎಟ್ಟಿದ ಗಸಿಂಡು ಚೂರು ಹುರ್ಕದು ತಿನಿಯರೆ ಇಂಕ ತೆತ್ತಿ ಇಷ್ಟ ಆಗುದು ఒక ಮಧ್ಯಾಹ್ನ ಸುಮಾರಿನಿ ನಂದಳಿಕೆದ ಕಂಬಲ ಪೋರೆಂಡು ತೂವರೆ ಜಸ್ಟ್ ತೂದು ಬರ್ಪಿನೇಗಿ ಐದು ಬೊಕ್ಕ ಎಲ್ಲೆ ಪ್ರೋಗ್ರಾಮ್ ಪೂರ ಉಂಡು ಯಾನಿಕ್ಲೆಗೆ ಶೇರ್ ಮಲ್ಪೆ ಇನಿ ದಾದ ಪೂರ ಮಲ್ತೆ ಇಂಗುಲು ಬಂದು ಪೂರ ಶೇರ್ ಮಲ್ಪೆ ಓಕೆ ಈಗ ಅನ್ನ ದೋಸೆ ರೆಡಿ ಆಂಡು ಒಂದು ಕೋಡೆದ ತೆತ್ತಿದ ಸಾರು ರೆಡಿಯಾಗಿ ಕೂತ್ಕೊಂಡಿದ್ದಾನೆ ಈಗ ಬರ್ತದೆ ಅಂತ ಅಲ್ಲ ನಗಾನ ಏಯ್ ವಾಲ್ ಕೊಡುಲ್ಲ ತಿನ್ ಎಟ್ಟಿ ಸಾರು ಬರ್ಚಾ ದೋಸೆ ಹಾಂ ಕಾಂಡೆ ತಿಂತದ ಯಾವ ಓಕೆ ಕಜ್ಜಿಪು ಕೊದ್ದಿರ್ದಿಯ ಎಟ್ಟಿದ ಮೈದಿ ಜೇರ್ನಲ್ಲ ಒಂಜಿ ತೆತ್ತಿ ಗಹನ ಕರಿಯ ಒಂಜಿ ತೆತ್ತಿ ಯಾನು ತಿನ್ಪೆ ಈರ ಮಲ್ಪೆಗು ಪೋದು ಗಾಲಬಾರ್ದು ಎಟ್ಟಿ ಬತ್ತಾತಿನ ಹೆಚ್ಚಿನ ಅವಸ್ಥೆ ಮಾರೆ ಯಾನಿರೆಗು ಮೀನು ಕಲ್ಲೇ ಬಂದು 3 ಗಂಟೆ ಅಂಡ್ ಬೊಕ್ಕರ ಫೋನ್ ಮಲ್ತೆ ಅರ್ಧ ಗಂಟೆ ಅಂಡ್ ಕನಲೇ ಬಂದು
ಈ ಮಂತ್ರ ಬಾರ ಪ್ರಯೋಜನ ಇದೆ ಬಾಡಿಗೆಲ್ಲ ಹಾಕ್ಕೊಡ್ಗ ನೀನು ಬೇತೆ ಬಂಗುಡೆ ಆ ಮೂಜಿ ಬಂಗುಡೆ ಈನೇ ಕಂತೀನಿ ಮಾರ್ಯಾರೆ ಸಿಕ್ಕ ಐನಿತ ದಾದಲ್ಪ ಈಗ ಪೊಡಿಲೇ ವಾ ವಾ ಕಣ್ಣು ಮೋನೆ ತರ ಬೋಲ್ತುಗ ಸರಿ ಟಿವಿ ಏ ಹಲೋ ಎಕ್ಸ್ಕ್ಯೂಸ್ ಮೀ ತೆತ್ತಿತೀನಿ ಏನ ಬಾರದೆ ಗಟ್ಟಿಯ ಅವು ಅಜ್ಜಿ ಅವು ದೋಸೆ ಕಾಂಡೆದ ಅಪ್ಪೋ ಅಪ್ಪೋ ತೆತ್ತಿ ಓಕೆ ನಮ್ಮ ಎಟ್ಟಿ ಬರ್ತದೆ ಆಯ್ತೊಟ್ಟಿಗೆ ಮೂಜಿ ಎಲ್ಲಿ ಬಂಗುಡೆಲ್ಲ ಗಣದೇನು ನಮ್ಮ ತೆತ್ತಿ ತಿನ್ಕ ತೆತ್ತಿ ಏನ ಫೇವ್ರೇಟ್ ನಾನ್ ವೆಜ್ ಏನ ಪೂರ ಫೇವ್ರೇಟೇ ನಿಕುಲು ಒಂಜಿ ಪೊರ್ತುಗು ಪಂಡೈತೆ ಮಧ್ಯಾಹ್ನ ಇಜಿನ ಬಯ್ಯ ಇಜಿನ ಕಾಂಡೆ ತಿನ್ಪುಜೇರಿ ಅಲ್ಲ ಮಧ್ಯಾಹ್ನ ರಾತ್ರಿ ಒಂಜಿ ಪೊರ್ತುಗು ಏತ ತೆತ್ತಿ ತಿನ್ಪಾರು ಒಂದು ಕಮೆಂಟ್ ಮಕ್ಳಿ ಯಾನೊಂಜಿ ಮೂಜಿ ತೆತ್ತಿ ತಿನ್ನುವೆ ಒಂಜಿ ಪೊರ್ತುಗು ಐ ಜಾಸ್ತಿ ಆಪುಜಿ ಪಂಡ ಗ್ಯಾಸ್ಟ್ರಿಕ್ ಲಾಪುಡು ಬೊಕ್ಕ ತಿನ್ಯಾರೆ ಆಪುಜಿ ಮುಖ ಸೆಟ್ಟು ಲೈಕ್ ವೈಟ್ ಇಷ್ಟ ಮಸ್ತ್ ಕಾಲೊಂದು ಎಂಕ ಕಾಲ ಹೊಲಿಯಾರಿದ್ದ ವಾಂಟ್ ಹಾ ತೆತ್ತಿ ಓಕೆ ನಾನು ಕಜಿಪಾದ ತಿಕ್ಕುವೆನಿಗ್ಲೇಗ ಎಟ್ಟಿ ಕಣದಾರೆ ನಾನು ಅವನಿಗೆ ಮೂಜಿ ಬಂಗುಡೆ ಉಂಡು ಐನು ಬೈಯಾಗಿನಿ ಈಚೆ ನಿತ್ತೇನೆ ಮಿನಿ ಮಸಾಲೆ ಪಾಡ್ದಿಗಿದ್ದು ತಿಕ್ಕುವೇನ ಮೀನು ರೆಡಿ ಅವನು ಸ್ವಲ್ಪ ಮೂಜಿ ಮೀನು ತೊಡಿತೇರು ಐನು ಮುಂಚೆ ತೊಡಿ ಪೂರ ಪಾರ್ದು ವಿನೇಗರ್ ಒಂದು ಮಂಜಲ್ ಒಂದು ಉಪ್ಪು ಪಾಡ್ದು ಬೆರೆಸದು ಇದೀತೆ ಫ್ರೈ ಮಾಡ್ತೊಂದುಲ್ಲ ಎನ್ನ ಎಟ್ಟಿದ ಗಸಿಲ ಮುಳ್ಳು ರೆಡಿ ಆತನು ಲೇ ಎಟ್ಟಿದ ಗಸಿ ಮಲ್ಪರೆ ಹೋಗಿನಿ ಅವು ಸಾರಾಂಡ್ ದಾಲ ಮಲ್ಪರೆ ರಾಯ್ಜಿ ಇವು ಸರಿ ಒಂದಾಡು ಬೇಯಡಂತೆ ಎಲ್ಲೇ ಮೀನು ಬೇಯ್ಪುಡು ಬೇಗ ಹಂಡಲ ಓಕೆ ಒಣಸ್ಬಾರ್ದ ಸಾರು ಶುಕ್ರವಾರದ ಮೆನು ಎಂಗಲ್ಲ ಓಕೆ ಹೊಣಸ್ ಮಲ್ತದಿ ಅಂತಿಕ್ವೆ ಭಲೆ ಭಲೆ ಅತ್ತಿ ಥರ್ಮಸ್ ಉಂಡು ಚಾವಣಿ ಕತ್ತೀರಿ ಬತ್ತೀನಿ ಥರ್ಮಸ್ ಉಂಡು ಥರ್ಮಸ್ ಥರ್ಮಸ್ ಪೋಲ ಶಾಲೆ ಬಂತು ಕಲ್ಲೆ ಅತ್ತ ಈ ವ್ಲಾಗ್ ಮಲ್ಪರ ಬರ್ತಿನ ಬೇಲೆ ಅಲ್ಪರ ಬೇಲೆ ಅಲ್ಪೆರ್ನೆ ಬತ್ತೀನಿ ಅನ್ನ ಏತ್ ಗಂಟೆ ಬಂತ ಒಂದು ಗಂಟೆ ಇರ್ಲಕ್ಕ ಕಾಲ್ ಮಲ್ಪುವಾರ ಉಂಡೆ ಬೇಲೆ ಒಂದು ಬೇಲೆ ಆ ರಡ್ಡರಿ ಕುಯ್ದಿರಿ ಮಲ್ಲದ ಐಕದ ಆವ ಬೇಲೆ ನಮಗೆ ಕಾಸು ಕೊಡ್ತೀರ ಅತ್ತ ಈ ಮುಂಜೆ ಕಾಸು ಮಾಡ್ಬಿಡ ಐಕ ಬರ್ಬಿಡ ಬೇಲೆ ಅಂದ ಅವೇ ಅವು ಕರೆಕ್ಟ್ ಅಲ್ಲ ಅವು ಕರೆಕ್ಟ್ ಇರಕ್ಕೆ ತಾನೆ ಕುಲ್ದಿ ನಡೆ ಬರ್ಪುಂಡು ಮಂಡೆ ಹಾ ಈ ರೀತಿ ಬಾತದ ಏತು ಪಾತೇರಿ ಯಾರು ಹೀರೋ
ಬೇಲೆ ಅಲ್ಪುಗ ಕತ್ತಿಗನ ದರತ್ತ ಒಂಜೆ ಯಾವಂಡ ಏರೇನ್ ಕಡ್ಪೆರೆ ಏರೇನ್ ಕಡ್ಪೆರೆ ಏ ಡ್ಯಾನ್ಸ್ ಇತ್ತು ಮಾರೆ ನಮಕ್ ಮಲ್ದೋಲಿ ತ್ಯಾಸ ಆಪಿ ಚಿಚ್ಚಾಪಿ ಒಂದು ದಿನ ಉಂಡಾ ಅರೆಗೆ ನೆನೆಪುಂಡು ಅರೆ ನೆನೆಪುಂಡ್ರ ಅರೆ ಸಲ ಮಾಡ್ತಾರದ ಏ ನಮ್ಮ ಸ್ಟಾರ್ಟ್ ಮಲ್ಪುಗೆ ನಮ್ಮ ಕ್ಲೀನಿಂಗ್ ಸ್ಟಾರ್ಟ್ ಮಲ್ಪುಗ ಅಂದು ಜೋಕಲ್ ಬರ್ನ ಪೋಡು ಮಿಷನ್ వచ్చేనా ರಜೆ ನೈಗು ಮನೆಗೆ ಬರ್ನ ಇನಿ ಈ ಗ್ರೌಂಡು ಪೌಶಾಲೆದ ಸ್ಕೂಲ್ದ ಗ್ರೌಂಡು ಹೆಂಗಲ್ ಮಾತ ಮೇಳ ಮಂಡಲದ ಸೇರ್ದ ದಾಯಿ ಸೇರ್ದಿನ ಪಂಡ ಎಲ್ಲಂಜಿ ಮಾಮಲ್ಲ ಪ್ರೋಗ್ರಾಮ್ ಆಯರೆಂಡು ಈ ಜಾಗಡ್ ಇಂಚರ ಸೇವೆ ಒಳಗದ ಸೊ ಐಕಾದೆ ಎಂಕುಲು ಕ್ಲೀನಿಂಗಿಗೆ ಸೇರ್ದ ಮೇರು ಇವು ವಿಡಿಯೋಗೋಸ್ಕರ ಅಡಿಪುನು ಅಂದು ఒక దాన ಬೇರೆ ಮಂದಿ ಜೇರ್ಕೊಂಡ್ರೆ ಬಲ್ಲಿ ಅಲ್ಲ ನಿಗುಲ ಆಯ್ತು ವಿಡಿಯೋಗೋಸ್ಕರ ಅಡಿಪುನ್ ಖಾಲಿ ಅರ್ನದ ಜಪಡ್ ಫಸ್ಟ್ ಅಂಜೋ ಕಾಪನ್ನೆ ಆರಲ್ಪ ಏನನ್ನು ತೋರ್ಚಿ ಯಾನ್ ಲಾಯ್ಕ್ ಅಡ್ಬು ಆರಲ್ಲ ಅರ್ಧಂಬರ್ಧ ಅಡ್ತದ ಬರೋದು ಬಾಕಿಲ್ಲ ಪುಡ್ಗೆ ಅಡಿಗೆ ಸಪೋರ್ಟ್ ಆಗಿ ಇಲ್ಲ ಕಮ್ಮನ ಬಡ್ಡಿ ಬಾಬು ನತ್ತ ಅಡಿಗೆ ಮೆರೆಗಂಡ ಇಡೀ ಜಗತ್ತು ಅವೇ ಇಡೀ ಜಗತ್ತು ಗೊತ್ತಾವಡಿ ಎಂಚ ಅಡಿಪುರ ಇರಬೇಕವು ಆಪುಡಿನ ಬೋಡೆ ಬಾಯ್ಡು ಪಾತೆರ ಮಾತ್ರ ಇರ್ ಬಾಯ್ಡು ಪಾತೆರ ಮಾತ್ರ ಇರೆಗು ಬಣ್ಣ ಪೋರ್ಸುದ ಗೊತ್ತಾಗ ಬರ್ತಿದ ಅಂದ್ ಅಂತರ ಉಂದಾ ಆಚಿ ಉಳ್ಳೆ ಬೇಲ ಬಡ್ಚಿತ್ತು ನಮ್ಮ ದಾನೆ ಕತ್ತಿಲ ಆಗಿ ಕರಿವಣ ತೂವಳ ಮಾಡಿ ಬರ್ಪಾರೆ ಆ ವಿಡಿಯೋ ಹಾ ಹಾ ಕಾಮಿಡಿ ಮಲ್ತು ಮಲ್ತದ್ದು ಬೇಲೆ ಸಾಗಿನೇ ಗೊತ್ತಾಯ್ಚಿ ಮಲ್ಪುಲೆ ಚಾ ಬರ್ಪುಂಡು ಚಾ ಎನ್ನ ಸ್ಪಾನ್ಸರ್ ದಾ ಕರಾವಳಿ ಕಿಚನ್ ಅಂಡ್ ಬ್ಲಾಗ್ ಸ್ಪಾನ್ಸರ್ ಈರೆಗೆ ಕೊರ್ನಾಡತೆ ಅನ್ಸಾ ಏರ್ ಕಂತನದಾನ ಈರ್ ಕೊರ್ಪಿನ ನವಮನಿಯ ಈರ್ ಪರವಾರ ದಾದೇಮಿ ತಕ್ಕ ತುಗೆ ಕತ್ತಿ ಕೊರ್ಲೆ ಪಾಡು ಎಂಜೆ ಬೆಟ್ಟೆ ಆಡು ಪೊಂಜೋ ಇರು ಎಲ್ಲೆಂದುವೆ ಜಾಗಡ್ ಇಂಚರ ಸೇವಾ ಬಳಗದ ವತಿರ್ದು ಗೌರವಾರ್ಪಣೆ ಸಹಾಯಧನ ರವಿ ಕಟ್ಪಾಡಿಗೆ ಮೇರೆಗೆ ಸನ್ಮಾನ ಪೂರ ಕಾರ್ಯಕ್ರಮ ಉಂಡು ಬೊಕ್ಕ ಒಂಜಿ ನಾಟಕ ನಡಪೆರಂಡು ಅಂಚದು ಇನಿ ಈ ಗ್ರೌಂಡ್ ಕ್ಲೀನ್ ಮಲ್ಪುನ ಬೇಲೆನ ಮಹಿಳಾ ಮಂಡಳಿಗೆ ವಹಿಸಿ ಕೊಡ್ತೀರು ಅಂಚ ಎಲ್ಲೆಲ್ಲ ಬೇಲೆ ಉಂಡು ಅಂಚ ಕ್ಲೀನ್ ಪೂರ ಅದು ಚಾ ತಿಂಡಿದ ವ್ಯವಸ್ಥೆ ಎಲ್ಲ ಮಲ್ತೇರು ಓಕೆ ಕಜೋ ಪೂರ ಪಿಜಿದ ಆಂಡ್ ಅಲ್ಪರ್ದು ಪೂರ ಚಾ ಪೂರ ಪರ್ದು ಎಂಕುಲು ಅತ್ತಿಗೆ ನಡೆ ಬತ್ತ ಎಂಕಿ ನೀನು ನೆನಪಿಜ್ಜಿ ಮಾರೆ ಶುಕ್ರವಾರ ಅಂದಿಜ್ಜಿ ನಾನು ಇಡೀ ಬರ್ತೀನಿ ಇಟ್ಟಿಜ್ಜಾಂಡ್ ನಾನು ಇಲ್ಲಡಿಬೋದು ಭಜನೆ ಅವಡು ಎಲ್ಲ ಪ್ರೋಗ್ರಾಮ್ ಅತ್ತೆ ಎಲ್ಲ ಪ್ರೋಗ್ರಾಮ್ ಅತ್ತೆ ಇಂಚರದ ಸೊ ಅಂಚದು ಇನಿ ಬೇಲೆಂಡಿಗೆ ಅವಳು ಅಂಚ ಹಸ್ಬೆಂಡ್ಗೆ ಒಂಚೂರು ಬೇಲೆಂಡ್ ಅಲ್ಪ ಅಂಚ ಉಂತು ಬಂಡೇರು ಯಾನು ನನ್ನ ಇಂಕ ಇಲ್ಲಡೆ ಪೋದು ಭಜನೆ ಅವಳು ತಿನ್ನೇರಗಂತೆ ಒಂಜೊಂಜಿ ಪತ್ತು ತೋಚ್ಪ ಒಂದುಲ್ಲೆ ಅಣ್ಣ ಕೊರಡು ಕಡ್ಡೆಗಂತೀನಿ ಚಾ ರೆಡಿ ಆವಡು ಈರ್ ಮಲ್ದು ಕೊರಡು ಅತ್ತಿಗೆ ನಡಿ ಬತ್ತದು ಯಾನ್ ದೀಪನಿಗೆ ಚಾ ಈರ್ ದೀಪ ಕೊರಡು
ಮಿಂಟು ಎಂತದ ಎಂತ ಯಾರು ಕೊಟ್ಟದ್ ನಿನ್ಗೆ ಇಲ್ಲಿ ಬಾ ಮಾರಾಯ ಏರ್ ಕೊರ್ ನೀವು ಇಜನ್ ಹೆಂಗೆ ಕೊರೋಡು ಪೀರ ಕೊರ್ಲೆ ಏರ್ ಕೊರ್ ನೀವು ಹಾಂ ಕೊರಿ ಕೊರಿ ಹೆಂಗೆ ಕೊರು ಇರೇ ಚಾ ಬೋಡ ಬುಚ್ಚ ಬನ್ ಚಾ ಬೋಡಾ ಬೊಚ್ಚಿ ಅಪ್ಪಣ ಹೆಂಗೊಂದು ಕಿಸ್ಕೊರು ಇಡಲಿ ಚಾ ಬೋರ್ಡನ್ನು ಕಿಸ್ಕೊರ್ಲೆ ಇಡಲಿ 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 ಮೇಲ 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 ದಾದ ಪನ್ನಿ ಪನ್ ಪನ್ ಕೋಪ ಕೋಪ ದಾದ ದಾದಿ ಏನು ಇರೇ ಚಪ್ಪಲ್ ಬೋಡೆ ಬಂಗಾರ ದಾದ ಬಂತಾರೆ ಹಾಂ ದಾದ ಬಂತಾರೆ ಬಂಗಾರ ಉಲೋ ಉರ್ರೋ ಬುಲ್ಪೋರ್ಚಿ ಬಂಗಾರ ಬುಲ್ಪೋರ್ಚಿ ಬೇಜಾರು ಮಲ್ಪೋರ್ಚಿ ಬಂಗಾರ ಉರ್ರೋ ತುಕ ಕಿರ್ಮುಂಗ ಕಿರ್ಮುಂಗ ಬೇರೆ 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 ಹಾಂ ಹಾಂ ಉರ್ರೋ ಬರೇ ಅವಡು ಮೇಲ ಬರ್ಚಿ ಅಲೇ ಈಗ ರಜ್ಜನ ಚಪ್ಪಲ್ಗೆ ತೊಂಡಾರಿ ಹೆಂಗಿಜ್ಜಿ ಬಡ್ಡೆಗ್ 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 ತಿಬರ್ಗ ಹೆಂಗ್ ಅಂಗಿ ಹೆಂಗ್ ಸೀರೆ ಕಬಾಟು ಉಂಡತ 32 62 62 ಸೀರೆ ನೇತು ಉಂಡತ ಐದು ಗೆಪ್ಪುಲೆ ಒಂಜಾಣ ಪೂರ ತುತ್ತು ದಿನ ಅಭಿ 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 ಒಂಜಿ ಆರ್ಡ್ರ್ ಮಾಡ್ತಲೇ ಮಾರ ದಮ್ಮಯ್ಯ ಒಂಜಿ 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 ಆರ್ಡ್ರ್ ಅಭಿ ಬೇಗ ಬಲೆ ಕೇಂಡ ಹೌದಾ ದುಂಡು ಬೇಲೆ ಅಭಿ ಅಭಿ ಬಲಿ ಇಂಗೂರ ಡೇ ಜನ ಉಪ್ಪುನು ಓ ಆವಾವ್ ಅಮ್ಮನ ಒಂಜಿ ವಾರ ಆಡತ್ತ ನೀರು ಓಕೆ ಇಲ್ಲ ಬರ ಮತ್ತು ದಾಂಡೆ ದೀಪ ಬರ ದಿ ದಾಂಡೆ ನಾನೈತೆ ಭಾಗ್ಯಲಕ್ಷ್ಮಿ ಲಕ್ಷ್ಮೀ ಬಾರಮ್ಮ ಶುರು ಆತರ ಇದು ಯಾನ್ ಬ್ಲಾಗ್ ಎಂಡ್ ಮಲ್ಪೊಡು ನೀನೆ ಹಾಂ ಓಕೆ ಬನ್ನಾಗ ಅಕ್ಕ ಪಾಪ ಹಾಂ ಹಾಂ ಬನ್ನಾಗ ಪಾಪ ಅಕ್ಕ ತುರಿ ಇಡ್ಲಿ ಕೊರಿಯರು ಇದು ಸಾಫ್ಟ್ ಆಗ್ತದೆ ಇದು ಸಾಫ್ಟ್ ಆಗ್ತಾನೆ ಇಡ್ಲಿ ಹೌದು ಅಂಚ ಮುಲು ಇಡ್ಲಿ ಕೊರಿಯರು ಪಾತ್ರೆ ಬರ್ತನ ಇಡ್ಲಿ ಕೊರಿಯರು ಏತು ಆಜಿ ಇಡ್ಲಿ ಉಂಡು ರಡ್ಡಡ್ ಇಡ್ಲಿ ಎಂಕ್ಲೆಗೆ ಹಾಕೊಂಡು ಇತ್ತೆ ತಿನ್ಯಾರ ಓಕೆ ಮುಲ್ಪ ಕಜಿ ಪುಲಂಚೆನೆ ಬೆಚ್ಚದಿತ್ತೆ ಎಟ್ಟಿದ ಓಕೆ ಎಲ್ಲೇ ಇಂಚರ ಸೇವಾ ಬಡಗದ ಒಂಜಿ ಪ್ರೋಗ್ರಾಮ್ ಉಂಡು ಬಾರಿ ಮಲ್ಲ ಕಾರ್ಯಕ್ರಮ ಒಂಜಿ ಒಂಜಿ ಬಡ ಜನಕ್ಲೆಗ್ ಒಂಜಿ ಸಹಾಯ ಮನ್ಪುನ ಒಂಜಿ ಟ್ರಸ್ಟ್ ದಲಕ ಟ್ರಸ್ಟ್ ದಲಕ ಅಂಚಾದ್ ಅಲ್ತ ಎಲ್ಲೆ ಬಲ್ಲಸ್ಯಾರೆ ಪುರ ಎಂಕ್ಲ ಮಹಿಳಾ ಮಂಡಳಿಗೆ ಕೊಡ್ತೇವೆ ಸೊ ಅಂಚಾದ್ ಇನಿ ಪುರ ಕ್ಲೀನಿಂಗ್ ಪುರ ಮಲ್ತಿನ ತುಯ್ಯರ ನಿಕುಲು ಅಂಚ ನಾನು ಎಲ್ಲೆದ ಪ್ರೋಗ್ರಾಮ್ ದಾದ ಪುರ ಉಂಡು ಬಂಡೆ ನಾನು ಶೇರ್ ಮಲ್ಪುವೆ ಓಕೆ ಇಂಥ ವ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ